ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/7/25 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಂಧನ ಮುಕ್ತ ಅದು ಸರ್ವಿಸ್ಡ್ ತತ್ಪರಾಲೆ ದೇಪಂಡಿ ಈ ಸರ್ವಿಸ್ಡ್ ಮಸ್ತ್ ಶ್ರೇಷ್ಠ ಸಂಪಾದನೆ ಉಂಡು 21 ಜನ್ಮಗಾದನಿಕಲು ವೈಕುಂಠದ ಮಾಲಿಕಾಪರು. ಪ್ರಶ್ನೆ: ಪ್ರತಿಯೊಂಜಿ ಪಾಲೆವ ಅಭ್ಯಾಸನದಿ ಉಂಡಾಪುಂಡು. ಉತ್ತರ: ಮುರುಳಿದ ವಿಷಯದ ಬಗ್ಗೆ ತೆರಿಪವನ ಅಭ್ಯಾಸ ಮಲ್ಪೋಡು. ಒಂಜಿ ವೇಳೆ ಬ್ರಾಹ್ಮಣಿ ಒಲ್ಪಾಂಡಲ ಪೋಪಿರು ಪಂದಿತ್ತಂಡ ಒರಿಯಕೊರಿ ಸೇರಿದ ತರಗತಿಯನ್ನು ಮಲ್ಪೋಡು. ಒಂಜಿ ವೇಳೆ ಮುರುಳಿ ಪನ್ಪುನೇನು ಕಲ್ತಿಜರ್ ಪಂದಿತ್ತಂಡ ತಮ್ಮ ಸಮಾನಾದಿ ಎಂಚ ಮಲ್ತನೋರು. ಬ್ರಾಹ್ಮಣ ಇಜ್ಜಂದಿತ್ತಂಡ ತಬ್ಬಿಬ್ಬಾಯರ ಬಲ್ಲಿ ವಿದ್ಯೆಯಂತೂ ಸಹಜವಾದುಂಡು ಆಯ್ನೆಡ್ದವರ ತರಗತಿ ನಡಪಂದುಪ್ಪುಲು ಈ ಅಭ್ಯಾಸವನ್ನು ಮಲ್ಪೊಡಾಪುನು. ಗೀತೆ ಮೋಹನೇನ ತೂವಲ್ಲ ಪ್ರಾಣಿ. ಓಂ ಶಾಂತಿ. ಜೋಕುಲಿಂದ ನಿಕ್ಲೇನು ಆತ್ಮ ನಿಶ್ಚಯ ಮಲ್ತೊಂದು ಕುಲ್ಲುಲೆ ಬೊಕ್ಕ ಈ ನಿಶ್ಚಯ ಮಲ್ತೊನ್ಲೆ ಪರಮಾತ್ಮ ಬಾಬಾ ಇಂಕ್ಲಿಗೆ ಓದ ತೆರಿಪೊಂದುಲ್ಲಿರು ಈ ಆದೇಶನು ಓರಿ ಬಾಬನಿ ಕೊರ್ಪೆರು ಐಕ್ ಶ್ರೀಮತ ಬಂದ ಪನ್ನುಡಾಪುಂಡು. ಶ್ರೀ ಪಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಆರು ಬೇಹದ್ದದ ಬಾಬಾ ಅದುಲ್ಲಿರು ಅರೆಗ್ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂದಲೆ ಪೋಡಾಪುಂಡು. ಮಸ್ತ್ ಜನ ಇಂಚಿನ ಮನುಷ್ಯರುಲ್ಲಿರಕುಲು ಆತು ಪರಮಾತ್ಮ ಬಾಬನು ತೆರಿಯುಲ್ಲ ಇಜ್ಜಿ ಭಲೆ ಶಿವನ ಭಕ್ತಿ ಮಲ್ಪಿರು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪಿರು ಅಂಡ ಮನುಷ್ಯರು ಮಾತೆರಡಲ ಪರಮಾತ್ಮೆ ಉಳ್ಳಿರು ಪಂದು ಪಣದು ಬಿಡ್ತೀರು. ಆಯ್ನೆಡ್ದವರ ಆ ಪ್ರೀತಿನಿ ಏರ್ನ ಜೊತೆ ದೀಪು ನಾವು ಆಯ್ನೆಡ್ದವರನ್ನೇ ಬಾಬನೊಟ್ಟಿಗೆ ವಿಪರೀತ ಬುದ್ಧಿದೊಕ್ಲಾದು ಬಿಡ್ತೀರು. ಭಕ್ತಿರು ಒವ್ವೇ ದುಃಖ ಆತಂಡ ರೋಗ ಬರ್ಪುನ್ ಬಂದಿತ್ತಂಡ ಅಪಗ ಪ್ರೀತಿ ದೊಜ್ಜಿಪೋಯಿರು. ಭಗವಂತನೇ ರಕ್ಷಣೆ ಮಲ್ಪಲೆ ಬಂದು ಪ್ರಾರ್ಥನೆ ಮಲ್ಪಿರು. ಜೋಕ್ಲೆ ತೇರಿದಂಡ ಗೀತೆಯಾದಂಡು ಶ್ರೀಮತ ಭಗವಂತನ ಬಾಯ್ದು ಉಚ್ಚಾರಣೆ ಮಲ್ತದಂಡು ಭಗವಂತೆ ರಾಜಯೋಗನು ಕಲ್ಪಾಯಿನ ಅಂಚನೆ ಶ್ರೀಮತನು ಕೊರ್ಪುನಂಚಿನ ಶಾಸ್ತ್ರ ಗೀತೆದ ಹೊರತು ಬೊಕ ಊಲ ಇಜ್ಜಿ ಭಾರತದ ಒಂಜೆ ಗೀತೆಯಾದುಂಡಿಂದೆತ ಪ್ರಭಾವಲ ಮಸ್ತ್ ಉಂಡು. ಇನ್ನೊಂಜಿ ಭಗವದ್ಗೀತೆನೇ ಭಗವಂತೆ ಪನ್ಪುನಾದುಂಡು. ಭಗವಂತೆ ಬಂದು ಪನ್ನಗ ಒರಿ ನಿರಾಕರಣ ಕಡೆಗೆ ದೃಷ್ಟಿ ಪೋಪುಂಡು. ಬಿರೇಲ್ದುಲ ಮಿತ್ ಸೂಚನೆ ಕೊರ್ಪೆರು. ಕೃಷ್ಣಗೆ ಈ ರೀತಿ ಏಪಲ ಪನ್ಪುಜೆರು ದೇಪಂಡ ಆರಂತು ದೇಹದಾರಿಯತೆ ಇತ್ತ ನಿಕ್ಲೆಗಾರನ ಜೊತೆತ ಸಂಬಂಧದ ಬಗ್ಗೆ ಅರ್ಥ ಆದುಂಡು. ಆಯ್ನೆಡ್ದವರ ಬಾಬನು ನೆನಪು ಮಲ್ಪುಲೆ ಆರ್ನೊಟ್ಟಿಗೆ ಪ್ರೀತಿನ ಮಲ್ಪುಲೆ ಪಂದು ಪನುಡಾಪುನು. ಆತ್ಮ ತನ್ನ ಬಾಬನು ನೆನಪು ಮಲ್ಪುಂಡು. ಇತ್ತೆ ಅವ್ವೇ ಭಗವಂತೆ ಜೋಕುಲೆಗೆ ಓದವುಂದುಲ್ಲೆ ರೈರ್ದವರ ಆ ನಶೆ ಏರೊಡತ್ತೆ ఒక ನಶೆಲ ಸ್ಥಿರವಾದ ಉಂತೊಡು ಕೇವಲ ಬ್ರಾಹ್ಮಣಿ ಎದುರುಡು ಪುನಗ ನಶೆಯರು ನಾವು ಬ್ರಾಹ್ಮಣ ಇಜ್ಜಂದೆತ್ತಂಡ ನಶೆ ಪೂಪುಲೆ ಕೊಪ್ಪೆರ ಬಲ್ಲಿ ಬ್ರಾಹ್ಮಣ ಇಜ್ಜಂದೆತ್ತಂಡ ಎಂಕುಲು ತರಗತಿನ ನಡಪೆರೆ ಸಾಧ್ಯ ಇಜ್ಜಿ ಪನ್ಪುಲೆಕಾಯರ ಬಲ್ಲಿ ಕೆಲವು ಸೇವಾ ಕೇಂದ್ರಗಾದು ಬಾಬಾ ತೆರಿಪೋಯರು. ಕೆಲವೊಂದ್ಸರಿ ಬ್ರಾಹ್ಮಣಿ ಐನು ಆಜಿ ತಿಂಗೋಲು ಮುಟ್ಟಲ ಒಲ್ ಪಾಂಡಲ ಪೋಪಿರು ಪಂದಿತ್ತಂಡ ಒರಿಯಕೊರಿ ಸೇರಿದು ಸೇವಾ ಕೇಂದ್ರವನ್ನು ಸಂಭಾಲನೆ ಮಲ್ಪಿರು. ದೇಪಂಡ ವಿದ್ಯೆಯಂತೂ ಸಹಜವಾದುಂಡು. ಕೆಲವರಂತೂ ಬ್ರಾಹ್ಮಣಿ ಇಜ್ಜಿ ಬಂದಿತ್ತಂಡ ಎಂಚ ಕುರುಡೆರು ಕುಂಟರಾದ ಉಡುಪಿರು. ಬ್ರಾಹ್ಮಣಿ ಒಲ್ ಪಾಂಡಲ ಪೋಯರು ಪಂದಿತ್ತಂಡ ಯಾವು ಸೇವಾ ಕೇಂದ್ರಗೂ ಪೋಪುನೇನೆ ಬುರ್ದು ಉಡುಪಿರು. ಅರೆ ಇತುಂಜಿ ಜನ ಕುಲ್ದುಲ್ಲೆರು ತರಗತಿನ ನಡಪೆರೆಗೆ ಆಪುಜೆ ಗುರುಕುಲು ಪಿದೈಗೆ ಪೋಪಿರು ಪಂದಿತ್ತಂಡ ಶಿಷ್ಯರು ಸಂಭಾಲನೆ ಮಲ್ಪಿರತ್ತೆ. ಜೋಕುಲು ಸರ್ವಿಸ್ ಮಲ್ಪೊಡಾಪುಂಡು. ವಿದ್ಯಾರ್ಥಿಗಳು ಎಡ್ಲ ನಂಬರ್ ವಾರು ಉಲ್ಲೇರು ಬಾಪ್ತಾದಾಗ ಗೊತ್ತುಂಡು. ಒಲ್ಪ ಫಸ್ಟ್ ಕ್ಲಾಸ್ ಆಯ್ನಕ್ಲಿನ ಕಡಪಡೋಡು ಪಂದು ಜೋಕುಲು ಇತೊಂಜಿ ವರ್ಷ ಮುಟ್ಟಗಲ ಕಲ್ತದೇರುಂದಿತ್ತಂಡ ಒಂತ್ಯಾಂಡಲ ಧಾರಣೆಯಾದಪ್ಪುನ ಇರ್ದವರ ಸೇವಾ ಕೇಂದ್ರನು ಒರಿಯಕೊರಿ ಸೇರಿದು ನಡಪಲೆ ಮುರುಳಿಯಂತೂ ಅವಶ್ಯವಾದ ತಿಕ್ಕುನು ಮುರುಳಿದ ಅಂಶದ ಆಧಾರದ ಮಿತ್ತೆ ತೆರಿಪವೆರು. ಕೇನುನ ಅಭ್ಯಾಸ ಆದು ಬಿಡ್ತುನು ಅಂಡ ಬೇತಕ್ಲೆಗೆ ಪನ್ಪುನ ಅಭ್ಯಾಸ ಆದುಪ್ಪುಜಿ ನೆನಪುಡುಪ್ಪುನಾಗ ಧಾರಣೆಲ ಆಪುಜಿ ಸೇವಾ ಕೇಂದ್ರಡಿ ರಾಂಡಲ ಉಪ್ಪುನ ಇಂಚಿನಕ್ಲು ಉಪ್ಪೊಡು. ಬ್ರಾಹ್ಮಣಿ ಒಲ್ ಪಾಂಡಲ ಪೋನಗ ಎಂಕುಲು ಸೇವಾ ಕೇಂದ್ರನು ಸಂಭಾಲನೆ ಮಲ್ಪ ಪನ್ಪುಲೆಕ ಉಪ್ಪೊಡು. ಬಾಬಾ ಬ್ರಾಹ್ಮಣಿನ ಒಲ್ ಪಾಂಡಲ ಎಡ್ಡೆ ಸೇವಾ ಕೇಂದ್ರಗೂ ಸರ್ವಿಸ್ಗಾದು ಕಡಪುಡುರು. ಹೊಸ ಸೇವಾ ಕೇಂದ್ರೋಡು ಸೇವೆಗಾದು ಕಡಪುಡ್ದೇರು. ಐನೆರ್ದವರ ಬ್ರಾಹ್ಮಣಿ ಇಜ್ಜಂದೆತ್ತಂಡ ತಬ್ಬಿಬ್ಬಾಯರ ಬಲ್ಲಿ ಬ್ರಾಹ್ಮಣಿನ ತರಹ ಆಯ್ಜಿ ಪಂದಿತ್ತಂಡ ಬೇತಕ್ಲೆನ್ ತಮ್ಮ ಸಮಾನ ಎಂಚ ಮಲ್ತನೋರು. ಪ್ರಜೆಕ್ಲೆನ್ ಎಂಚ ತಯಾರು ಮಲ್ಪರು. ಮುರುಳಿಯಂತೂ ಮಾತೆರೆಗಳ ತಿಕ್ಕುಂಡ ಇರ್ದವರ ಎಂಕುಲು ಗದ್ದಿಗೆದ ಮಿತ್ತು ಕುಳ್ದು ತೆರಿಪದು ಕೊರುಡು ಬಂದು ಜೋಕ್ಲೆ ಖುಷಿ ಇಪ್ಪುನು. ಅಭ್ಯಾಸ ಮಲ್ತಿನಿ ಅಂಡ ಸರ್ವಿಸೇಬಲ್ ಆಯರ ಸಾಧ್ಯ ಸರ್ವಿಸೇಬಲ್ ಆದುಲ್ಲರ ಪಂದು ಬಾಬಾ ಕೇನ್ವೆರು ಏರ್ಲ ಪಿದೈ ಬರ್ಪುಜೀರು. ಸರ್ವಿಸ್ಗಾದ ರಜೆ ದೆತ್ತನೋಡು ಒಲ್ ಪಾಂಡಲ ಸರ್ವಿಸ್ಗಾದ ನಿಮಂತ್ರಣ ಬತ್ತಂಡ ಯಾವು ರಜೆ ದೆತ್ತೊಂದು ಅಡೆಗೆ ಪಿದರ್ದು ಪೋಡು. ಏರು ಬಂಧನ ಮುಕ್ತ ಜೋಕ್ಲುಲ್ಲೆ ರಾಕುಲು ಇಂಚಿನ ಸರ್ವಿಸ್ ಮಲ್ಪೆರ ಆದುಂಡು. ಆ ಸರ್ಕಾರ ಹೊಡೆದುಲ ಈ ಸರ್ಕಾರದ ಸಂಪಾದನೆ ಮಸ್ತು ಎಡ್ಡೆ ಆದುಂಡು. ಭಗವಂತನೇ ಓದವೇರು ಇಂದಿರ್ದು ನಿಕುಲು 21 ಜನ್ಮಗಾದು ವೈಕುಂಠದ ಮಾಲಿಕಾದುಪ್ಪರು ಇಂದು ಏತು ಭಾರಿ ಸಂಪಾದನೆಯಾದುಂಡು. ಆ ಸಂಪಾದನೆ ಎಂಚಿನಲ್ಲ ತಿಕ್ಕು ಜಲ್ಪ ಕಾಲದ ಸುಖ ಮುಲ್ಪಂತು ನಿಕುಲು ವಿಶ್ವದ ಮಾಲಿಕಾದುಪ್ಪರು ಏರಿಗೆ ಪಕ್ಕ ನಿಶ್ಚಯ ಉಂಡು. ಆಕಲೆಗೆ ಇಂದು ಸೇವೆಡು ಎಂಕುಲು ಉಪ್ಪು ಬಂದು ಪನ್ಪೆರು ಅಂಡ ಪೂರ್ಣ ನಶೆ ಉಪ್ಪುಂಡು. ಎಂಕುಲು ಬೇತಕ್ಲೆ ತೆರಿಪದು ಕೊರ್ರೆ ತಯಾರಾದುಲ್ಲೆನೆ ಪಂದು ತೂವನೋಡು ಇಂದು
ಮಸ್ತ್ ಸಹಜವಾದುಂಡು. ಕಲಿಯುಗದ ಅಂತ್ಯೊಡು ಏತು ಕೋಟ್ಯಾಂತರ ಮನುಷ್ಯರುಳ್ಳಿರಾಂಡ ಸತ್ಯುಗೊಟ್ಟು ಕೆಲವರೇ ಒಪ್ಪೇರು ಐತ ಸ್ಥಾಪನೆಗಾದ ಬಾಬಾ ಸಂಗಮೆಗೊಟ್ಟೆ ಬರ್ಪೇರು. ಪರತ್ ಪ್ರಪಂಚದ ವಿನಾಶಾವಡಾಪುಂಡು ಮಹಾಭಾರತ ಲಡೈ ಪ್ರಸಿದ್ಧವಾದುಂಡು. ಏಪ ಭಗವಂತೆ ಬತ್ತದು ಸತ್ಯಯುಗಕ್ಕಾದ ರಾಜಯುಗನು ಕಲ್ಪದು ರಾಜರೆಗ್ಲ ರಾಜರಾದು ಮಲ್ಪೆರೋ ಅಪಗನೆ ಈ ಲಡೈ ಆಪುಂಡು. ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ಪವಿರು ಬಾಬಾ ತೆರಿಪೇರು. ದೇಹ ಸಹಿತವಾದ ದೇಹದ ಮಾತ ಸಂಬಂಧನು ಬರೆದು ಏನ ನೋರಿಯರ ನೆನಪು ಮಲ್ಪಲೆ ಅಪಗ ಪಾಪಲು ಕಲೆ ಉಂಡು. ನಿಕ್ಲೆನ ಆತ್ಮ ಅಂದು ತೆರಿದು ಬಾಬನ ನೆನಪು ಮಲ್ಪನನೆ ಪರಿಶ್ರಮ ಆದುಂಡು. ಯೋಗದ ಅರ್ಥನು ಒರಿ ಮನುಷ್ಯಲ ತೆರಿಯೊಂದು ಚೇರು. ಬಾಬಾ ತೆರಿಪೇರು ಭಕ್ತಿ ಮಾರ್ಗಲ ಸಹ ನಾಟಕಡು ನಿಗದಿಯಾದುಂಡು. ಭಕ್ತಿ ಮಾರ್ಗ ನಡಪೊಡೆ ಆಪುಂಡು. ಜ್ಞಾನ ಭಕ್ತಿ ವೈರಾಗ್ಯದ ಮಿತ್ತು ಗೊಬ್ಬು ಮಲ್ತದುಂಡು. ವೈರಾಗ್ಯ ಸಹ ರಡ್ಡು ಪ್ರಕಾರದಾದುಂಡು. ಒಂಜಿ ಹದ್ದುದ ವೈರಾಗ್ಯ ನನಂಜಿ ಬೇ ಹದ್ದುದ ವೈರಾಗ್ಯವಾದುಂಡು. ನಿಕ್ಲು ಜೋಕುಲಿತ್ತ ಇಡೀ ಪ್ರಪಂಚನೆ ಮರಪುನ ಪುರುಷಾರ್ಥ ಮಲ್ಪರ ಇದೇ ಪಂಡ ನಿಕ್ಲೆ ತೆರಿದು ನಿಕ್ಲಿತ್ತ ಶಿವಾಲಯ ಪಾವನ ಪ್ರಪಂಚ ಗುಪ್ಪೊಂದುಲ್ಲ. ನಿಕ್ಲು ಮಾತ ಬ್ರಹ್ಮಕುಮಾರ ಕುಮಾರಿಯರು ಸಹೋದರ ಸಹೋದರಿಯಾದುಲ್ಲರ ಐದವರ ವಿಕಾರದ ದೃಷ್ಟಿ ಪೆರಬಲ್ಲಿ ಇತ್ಯಂತು ಮಾತೆರ್ನಲ ದೃಷ್ಟಿ ವಿಕಾರಿಯಾದ ಬುರ್ತುಂಡು ತಮೋ ಪ್ರಧಾನತೆ ಇಂದೇ ತಪ್ಪುದರೆ ಆದುಂಡು. ನರಕ ಅಂಡ ನಿಕ್ಲೆನ ನರಕವಾಸಿಲು ಬಂದು ತೆರಿವುನು ಜರು ಸ್ವಯಂನ ಬಗ್ಗೆಲ್ಲ ತೆರಿದಿಜರು ಪಂಡ ಅಕುಲು ನರಕವಾಸಿನ ತೆರಿದಿಜರು ಸ್ವಯಂನ ಬಗ್ಗೆಲ್ಲ ತೆರಿದಿಜರು. ಐನೇರ್ದವರ ಸ್ವರ್ಗ ನರಕ ಮುಲ್ಪನೆ ಉಂಡು ಬಂದು ಪಣದು ಬಿಡ್ಪೇರು. ಏರಿಗೆ ಇಂಚಿನ ತೋಜುಂಡು ಐನು ಪಣದು ಬಿಡ್ತೇರು. ಇಂದು ತಲ ಸ್ವರ್ಗತ್ತು ಸ್ವರ್ಗಡಂತು ರಾಜಧಾನಿ ಇತ್ತನು ಧರ್ಮಾತ್ಮೇರು ಸತ್ಯವಂತರಿತ್ತೇರು. ಏತು ಬಲ ಇತ್ತನು ನಿಕ್ಲಿತ್ಯ ಕೂಡ ಪುರುಷಾರ್ಥ ಮಲ್ತೊಂದುಲ್ಲರು. ವಿಶ್ವದ ಮಾಲೀಕ ಆದು ಬಿಡ್ಪೇರು. ನಿಕಲು ಇಡೆಗೆ ಬರ್ಪುನನೆ ವಿಶ್ವದ ಮಾಲೀಕರೇ ಹೆವೆಲ್ನಿ ಗಾಡ್ ಫಾದರ್ ಏರಿಗೆ ಶಿವ ಪರಮಾತ್ಮ ಪಂದು ಪನೋಡಾಪುಂಡು ಅಕುಲೆ ನಿಕ್ಲಿಗೆ ಓದವಿರು. ಐನೇರ್ದವರ ನಿಕ್ಲು ಜೋಕ್ಲೆಡ ಏತೊಂಜಿ ನಶೆ ಉಪ್ಪೋಡಾಪುಂಡು. ಇಂದು ಸಂಪೂರ್ಣ ಸಹಜ ವಿದ್ಯೆಯಾದುಂಡು. ನಿಕ್ಲು ಜೋಕ್ಲೆಡ ಇಂಚಿನ ಮಾತ ಪರತ ಸಂಸ್ಕಾರలుండు ಅವು ಮಾತೆಲ್ಲ ಬುಡುಡಾಪುಂಡು. ಈರ್ಷ್ಯದ ಸಂಸ್ಕಾರಗಳು ಸಹ ಮಸ್ತ್ ನಷ್ಟನುಂಡು ಮಲ್ಪುಂಡು. ನಿಕ್ಲನ ಇಡೀ ಆಧಾರ ಮುರುಳಿದ ಮಿತ್ತುಂಡು. ನಿಕ್ಲು ಏರಿಗೆ ಬೋಡಾಂಡಲ ಮುರುಳಿನ ತೆರಿಪೇರ ಸಾಧ್ಯ ಅಂಡ ಉಲಾಯಿಗೆ ಈರ್ಷ್ಯ ಉಪ್ಪುಂಡು. ಮೊಕ್ಲು ದಾದ ಬ್ರಾಹ್ಮಣಿಯೇ ಮೊಕ್ಲು ದಾದ ಗೊತ್ತುಂಡು ಪಂದು ಮನದನೆ ಬರ್ಪುಣನೆ ಇಜ್ಜಿ ಇಂಚಿನ ಸಂಸ್ಕಾರ ಪರತಾದು ಬುರ್ತುಂಡು. ಇಂದೆತ ಕಾರಣನೆ ಸೇವಾ ಭಂಗಲ ಆಪುಂಡು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಕುಮಾರಿಯರಿಗಂತೂ ಒವ್ವೆ ಉದ್ಯೋಗ ವ್ಯವಹಾರಗಳು ಇಜ್ಜಿ ಅಂಚಿನಕ್ಲಿನು ಕೇನುಡಾಪುಂಡು. ಆ ವಿದ್ಯೆ ಎಡ್ಡೆನು ಅತ್ತು ಈ ವಿದ್ಯೆ ಎಡ್ಡೆನು ಅಪಗ ಇಂದು ಎಡ್ಡೆ ಪಂದು ಪನ್ಪೇರು. ಬಾಬಾ ಎಂಕುಲು ನನ್ನ ಆ ವಿದ್ಯೆನು ಓದುಜ ಇಂದು ಅವು ಇಷ್ಟ ಅದು ಪೂಜಿ ಪಂದು ಪನ್ಪೇರು ಅಂಡ ಲೌಕಿಕ ಬಾಬಾ ಜ್ಞಾನುಡು ನಡತಿಜಿರು ಪಂದಿತ್ತನ್ನ ಮಸ್ತ್ ಪೆಟ್ಟುನು ತಿನ್ಪೇರು. ನಲ್ಲ ಕೆಲವು ಕುಮಾರಿಯರು ನಿರ್ಬಲ ಆದುಪ್ಪೇರು. ಅಂಚಿನಕುಲು ತೆರಿಪವಡತ್ತೆ ಈ ವಿದ್ಯೆರ್ದು ಎಂಕುಲು ಮಹಾರಾಣಿ ಆದುಪ್ಪ. ಆ ವಿದ್ಯೆರ್ದು ನಯ ಪೈಸದ ನೌಕರಿ ಮಲ್ಪ. ಈ ವಿದ್ಯೆಯಂತೂ ಭವಿಷ್ಯ 21 ಜನ್ಮಗಾದು ಮಾಲೀಕಾದು ಮಲ್ಪುಂಡು. ಪ್ರಜೆಕುಲ ಸಹ ಸ್ವರ್ಗವಾಸಿಯಾದುಪ್ಪೇರು. ಇತ್ತೆ ಮಹತೆಲ್ಲ ನರಕವಾಸಿಯಾದುಲ್ಲೆರು. ಇತ್ತೆ ಬಾಬಾ ತೆರಿಪೇರು ನಿಕುಲು ಸರ್ವಗುಣ ಸಂಪನ್ನ ಆದುಲ್ಲರು. ನಿಕುಲು ಇತ್ತೆ ಏತು ಸಮೋ ಪ್ರಧಾನ ಆದು ಬಿಡ್ತಾರು. ಏನೇನು ತೀರ್ತು ಜತ್ತೊಂದು ಬೈದರಿ ವಾ ಭಾರತನು ಬಂಗಾರದ ಪಕ್ಷಿ ಪಂದು ಪನೊಂದಿತ್ತರೋ ಅವು ಇತ್ತೆ ಕಲ್ಲುರ್ದ ಕಡೆಯಾದು ಪೋತುಂಡು. ಭಾರತ 100% ಸಾವುಕಾರ ಆದಿತ್ತಂಡು. ಇತ್ತೆ 100% ಬಡ ಭಾರತ ಆದುಂಡು. ನಿಕ್ಲೆ ತೆರಿದು ನಿಕ್ಲು ವಿಶ್ವದ ಮಾಲೀಕರು ಪಾರಸನಾಥ ಆದುಲ್ಲ. 584 ಜನ್ಮನು ದೇತೊಂದು ಇತ್ತೆ ಕಳ್ಳದ ಸಮಾನ ಆದು ಬುರ್ತ ಮನುಷ್ಯರೇ ಆದುಲ್ಲೆರಾಂಡ ಪಾರಸನಾಥ ಪತ್ತರ್ನಾಥ ಪಂದು ಪನೋಡಾಪುಂಡು. ಗೀತೆನು ಕೇಂದಿರು ನಿಕ್ಲನೊಟ್ಟಿಗೆ ತೂವನ್ಲೆ ಎಂಕುಲು ಒಡೆ ಮುಟ್ಟ ಯೋಗ್ಯ ಆದುಲ್ಲ. ನಾರದನ ದೃಷ್ಟಾಂತ ಉಂಡತ್ತೆ ದಿನ ಪ್ರತಿದಿನ ನಲ್ಲ ಜತ್ತೊಂದೆ ಪೋಪೇರು. ತೀರ್ಥಗ ಬೂರೊಂದು ವರಾಣೆ ಕೆಸರಡು ನಾಲಿ ಮುಟ್ಟಗಲ ತಿಗುದು ಬೂರ್ದೆರು. ನಿಕುಲು ಬ್ರಾಹ್ಮಣರಿತ್ತೆ ಮಾತೆರ್ನಲ ಜುಟ್ಟುನು ಪತುದಿ ಕೆಸರದು ಪಿದೆದೆಪ್ಪರು ಪತೊಂಡ್ರೆ ಬೊಕ್ಕ ಹೂವೆ ಅಂಗ ಒರಿದಿಜಿ. ಆಯ್ನೆರ್ದವರ ಜುಟ್ಟುನು ಪತುದು ಮಿತ್ತು ದೆರ್ಪುನವು ಸಹಜವಾದುಂಡು. ಕೆಸರದು ಪಿದೆದೆಪ್ಪರೆ ಜುಟ್ಟುನ್ನೇ ಪತೊನ್ವೆರು. ಆಯ್ನೆರ್ದವರ ಕೆಸರಡು ಈ ರೀತಿ ತಿಗುದು ಬೂರ್ದೆರು. ಆಯ್ತ ಪಾತೆರನು ಕೆನುಚ್ಚಿ ಭಕ್ತಿದ ರಾಜ್ಯ ಅತ್ತೆ ಬಾಬಾ ಎಂಕುಲು ಕಲ್ಪದ ಪಿರೌಡ್ಲ ಸಹ ರಾಜ್ಯ ಭಾಗ್ಯನು ಪಡೆಯರ ತಮ್ಮ ಕೈತಲು ಬೈದ ಪಂದು ಪನ್ಪೇರು. ಲಕ್ಷ್ಮೀ ನಾರಾಯಣರ್ನ ಮಂದಿರನು ಭಲೆ ಕಟ್ಟೊಂದುಪ್ಪಿರಾಂಡ ಈ ಲಕ್ಷ್ಮೀ ನಾರಾಯಣರಿ ಎಂಚ ವಿಶ್ವದ ಮಾಲೀಕ ಆಯರು ಪನ್ಪು ನಾವು ಅಕ್ಲಿಗೆ ತೆರೆದಿಜ್ಜಿ. ನಿಕ್ಲಿತ್ತೆ ಏತೊಂಜಿ ಬುದ್ಧಿವಂತ ಆದುಲ್ಲೆರು. ಅಕುಲು ಎಂಚ ರಾಜ್ಯ ಭಾಗ್ಯನು ಪಡೆಯರು ಬೊಕ್ಕ 84 ಜನ್ಮನು ದೆತ್ತೊಂಡೇರು ಪಂದು ನೆಕ್ಲೆ ತೆರೆದುಂಡು. ಬಿರ್ಲಾದ ಅಕುಲು ಏತೊಂಜಿ ಮಂದಿರನು ಕಟ್ಟವೆರು. ಎಂಚ ಗೊಂಬೆದ ಲೆಕ್ಕ ಮಲ್ತದು ಬಿಡ್ಪೇರು. ಎಂಚ ಆ ಎಲ್ಲೆಲ್ಲೆ ಗೊಂಬೆಲು ಉಪ್ಪುಂಡೋ ಅಂಚನೆ ಮೊಕುಲ ಸಹ ಮಲ್ಲ ಗೊಂಬೆನು ಮಲ್ಪೇರು. ಚಿತ್ರನು ಮಲ್ಪದು ಪೂಜೆ ಮಲ್ಪೇರು. ಆಯ್ತ ಪರಿಚಯನ ಗೊತ್ತಿಜ್ಜಿ ಬಂದಿತ್ತು ನಿಂದು ಗೊಂಬೆದ ಪೂಜೆ ಆಡತ್ತೆ. ನಿಕ್ಲಿತ್ತೆ ತೆರಿವಂದರು ಬಾಬಾ ಎಂಕ್ಲಿನ ಏತು ಸಾವುಕಾರ ಅದು ಮಲ್ತದೇರು. ಇತ್ತೆ ಏತೊಂಜಿ ಕಂಗಾಲ ಅದು ಬಿಡ್ತೇರು. ಏರು ಪೂಜ್ಯ ಆದುಲ್ಲೆರು. ಅಕುಲೆ ಇತ್ತೆ ಪೂಜಾರಿ ಆದು ಬಿಡ್ತೇರು. ಭಕ್ತರಂತೂ ಭಗವಂತಗ ಈರೇ ಪೂಜಾರಿ ಪಂದು ಪಣದು ಬಿಡ್ಪೇರು. ಪಂಡ ಆರೆ ಸುಖವನ್ನು ಕೊರ್ಪೇರು ಆರೆ ದುಃಖವನ್ನು ಕೊರ್ಪೇರು. ಮಾತೆಲ್ಲ
ಈರೆ ಮಲ್ಪರು ಪಂಡದು ಬಿಡ್ಪೇರು ಇಂದೆಟ್ ಮಸ್ತಾದು ಬಿಡ್ತೇರು ಆತ್ಮ ನಿರ್ಲೇಪವಾದುಂಡು ಎಂಚಾಂಡಲ ತಿನ್ಲೆ ಪರ್ಲೆ ಮಜ ಮಲ್ಪಲೆ ಶರೀರಗು ಲೇಪ ಚೇಪ ಅಂಟುಂಡು ಅವು ಗಂಗಾ ಸ್ನಾನರ್ದು ಅದನ್ನ ಗಂಗೆಡು ಮೀಪು ನೆಡ್ದವರ ಶುದ್ಧ ಅದು ಬಿಡ್ಪುಂಡು ಆಯ್ನ ನೆಡ್ದವರ ಎಂಚಿನ ಬೋಡು ಐನು ತಿನ್ಲೆ ಪಂಡದು ಬಿಡ್ಪೇರು ಎಂಚೆಂಚಿನ ಪ್ಯಾಷನ್ ಉಂಡು ಏರು ವಾ ಪದ್ಧತಿ ಮಲ್ತೊಂದೇರು ಅವೇ ನಡತದು ಬರ್ಪುಂಡು ಇತ್ತೆ ಬಾಬಾ ತಿರಿಪವಿರು ಜೋಕುಲೆ ವಿಷಯ ಸಾಗರದ್ದು ಶಿವಾಲಯಗೂ ನಡಪುಲೆ ಸತ್ಯಯುಗಕ್ಕೂ ಕ್ಷೀರ ಸಾಗರ ಬಂದು ಪನುಡಾಪುಂಡು ಇಂದು ವಿಷಯ ಸಾಗರವಾದುಂಡು ನಿಕ್ಲೆ ತೆರಿದು ನೆಂಕುಲು ಎನ್ಪ 4 ಜನ್ಮನು ದೆತ್ತೊಂದೊಂದು ಪತಿತ ಆದುಲ್ಲ ಐನೆರ್ದವರನೆ ಪತಿತ ಪಾವನ ಬಾಬಾ ಪಂದು ಲೆಪ್ಪೇರು ಚಿತ್ರಲೇನದ ಬಗ್ಗೆ ತೆರಿಪೋಡು ಅಪಗ ಮನುಷ್ಯರು ಸಹಜವಾದ ತೆರಿವನುವೆರು ಏನಿದ ಚಿತ್ರುಡು ಎನ್ಪ 4 ಜನ್ಮದ ಪೂರ್ಣ ವೃತ್ತಾಂತ ಉಂಡು ಇದು ಸಹಜ ಪಾತ್ರನು ಸಹ ಏರ್ಲ ತೆರಿಪದು ಕೊರುಪುಜೇರು ಇಂದೆರ್ದು ಬಾಬಾ ತೆರಿವನೇರು ಜೋಕ್ಲೆ ಪೂರ್ಣ ಓದುಜೇರು ಉನ್ನತಿ ಮಲ್ತೊಂಜೇರು ಬ್ರಾಹ್ಮಣಿನ ತರಹ ಕೀಟೊಲೆಗೆ ಜ್ಞಾನದ ಧ್ವನಿ ಮಲ್ಪಲೆ ತಮ್ಮ ಸಮಾನಾದ ಮಲ್ತೊನ್ನವು ನಿಕ್ಲು ಬ್ರಾಹ್ಮಣರ್ನ ಕರ್ತವ್ಯವಾದುಂಡು ಬೊಕ್ಕ ಸರ್ಪದ ತರಹ ಪರತ್ತು ಪೊರೆನು ಬುರ್ದು ಹೊಸ ಪೊರೆನು ದೆತೊನು ನಿಕ್ಲನ ಪುರುಷಾರ್ಥವಾದುಂಡು ನಿಕ್ಲು ತೆರಿಯೊಂದರಿಂದು ಪರತ್ತಾಯ್ನ ಪರಿದು ಪೋದಿತ್ತಿನಂಚಿನ ಶರೀರವಾದುಂಡು ಇಂದನು ಇತ್ತೆ ಬುಡಡಾಪುಂಡು ಶರೀರ ಪರತಾದುಂಡು ಈ ಪ್ರಪಂಚನೆ ಪರತಾದು ಬುಡ್ತುಂಡು ಇಂದೆನು ಬುರ್ದು ಇತ್ತೆ ಹೊಸ ಪ್ರಪಂಚಡು ಪೋಡಾಪುಂಡು ನಿಕ್ಲ ಈ ವಿದ್ಯೆ ಹೊಸ ಪ್ರಪಂಚದ ಸ್ವರ್ಗಗೋಸ್ಕರ ಉಂಡು ಈ ಪರತ ಪ್ರಪಂಚ ಸಮಾಪ್ತಿಯಾರುಂಡು ಸಾಗರದ ಒಂಜಿ ಅಲೆರ್ದು ಇಡೀ ಪ್ರಪಂಚನೆ ಅಲ್ಲೋಲ ಕಲ್ಲೋಲ ಆದು ಬುಡ್ಪುಂಡು ವಿನಾಶ ಅಂತೂ ಆವಡೆ ಆಪುಂಡು ಪ್ರಕೃತಿಕ ವಿಕೋಪಲು ಏರನ್ಲ ಬುಡ್ಪುಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರೋದು ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಉಲೈಗುವ ಈರ್ಷ್ಯ ಇಂಚಿನೆತ್ತ ಪರತ್ತು ಸಂಸ್ಕಾರಳುಂಡೋ ಐನು ಬುರ್ದು ಪರಸ್ಪರ ಮಸ್ತ್ ಪ್ರೀತಿರ್ದು ಉಪ್ಪೊಡಾಪುಂಡು ಪಂಡ ಒರಿಯ ಕೊರಿ ಅರ್ಥ ಮಲ್ತೊಂದು ಉಪ್ಪೊಡಾಪುಂಡು ಈರ್ಷ್ಯದ ಕಾರಣ ವಿದ್ಯೆಯನ್ನು ಬುರ್ದು ಬಿಟ್ರೆ ಬಲ್ಲಿ ರಡ್ ಈ ಪರತ್ತು ಪರಿದು ಪೋಯಿನ ಶರೀರದ ಅಭಿಮಾನವನ್ನು ಬುರ್ದು ಬಿಡಾಪುಂಡು ಬ್ರಹ್ಮರನ ತರಹ ಜ್ಞಾನದ ಧ್ವನಿ ಮಲ್ತದು ಕೀಟನು ತಮ್ಮ ಸಮಾನ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು ಈ ಆತ್ಮಿಕ ವ್ಯಾಪಾರಡು ಉಪ್ಪೊಡಾಪುಂಡು ವರದನ ಮನಸ ಬಂಧನೊರ್ದು ಮುಕ್ತ ಅತೀಂದ್ರಿಯ ಸುಖದ ಅನುಭೂತಿ ಮಲ್ಪುನಂಚಿನ ಮುಕ್ತಿದಾತ ಭವ ಅತೀಂದ್ರಿಯ ಸುಖಡು ತೂಂಕು ನಾವು ಇಂದು ಸಂಗಮಿಗೆ ಬ್ರಾಹ್ಮಣ ವಿಶೇಷತೆಯಾದುಂಡು ಅಂಡ ಮನಸ್ಸ ಸಂಕಲ್ಪದ ಬಂಧನ ಆಂತರಿಕ ಖುಷಿ ಅಂಚನೆ ಅತೀಂದ್ರಿಯ ಸುಖದ ಅನುಭವನು ಮಲ್ಪರೆಗೂ ಬುಡ್ಪುಜಿ ವ್ಯರ್ಥ ಸಂಕಲ್ಪಲೆಡೆ ಈರ್ಷ್ಯ ಜೋಕ್ಲಟಿಗೆ ಅತ್ತನ ಆಲಸ್ಯದ ಸಂಕಲ್ಪದ ಬಂಧನೊಡು ಬಂದು ಸೌನನೆ ಮನಸ್ಸ ಸಂಬಂಧನವಾದುಂಡು ಇಂಚಿನ ಆತ್ಮಾಭಿಮಾನಗೂ ವಶಾದು ಬೇತಕಲನೆ ದೋಷನು ಯೋಚನೆ ಮಲ್ತೊಂದು ಪಿರಾಕ್ಲೆಡ ಅನುಭೂತಿದ ಶಕ್ತಿ ಸಮಾಪ್ತಿಯಾದ ಉಡ್ಪುನು ಆಯ್ನಿರ್ದವರ ಈ ಸೂಕ್ಷ್ಮ ಬಂಧನೊಡ್ದು ಮುಕ್ತಾನಗನೆ ಮುಕ್ತಿದಾತಾಯರೆ ಸಾಧ್ಯ ಅದುಪ್ಪುನು ಸ್ಲೋಗನ್ ಇಂಚ ಕುಶಿತ ಗಣಿರ್ದು ಸಂಪನ್ನಾಲೆ ಆಯ್ದು ತಮ್ಮ ಕೈತಲ್ ದುಃಖದ ಪ್ರಕಂಪನಲು ಸಹ ಬರ್ರಬಲ್ಲಿ ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ ಓವೇ ಶ್ರೇಷ್ಠ ಸಂಕಲ್ಪ ರೂಪಿ ಬೀಜನು ಫಲೀಭೂತ ಮಲ್ಪುನ ಸಹಜ ಸಾಧನ ಒಂಜೆ ಆದುಂಡು ಅವು ಆದುಂಡು ಬಾಬರ್ದು ಪ್ರತಿ ಸಮಯ ಸರ್ವಶಕ್ತಿದ ಬಲನು ಈ ಬೀಜಡು ಜಿಂಜ ಒಂದು ಪುನಃ ಬೀಜ ರೂಪ ಮೂಲಕ ತಮ್ಮ ಸಂಕಲ್ಪ ರೂಪಿ ಬೀಜ ಸಹಜ ಅಂಚನೆ ಸ್ವತವಾದ ವೃದ್ಧಿನ ಪಡೆಪುಂಡು ಅಂಚನೆ ಫಲೀಭೂತ ಆಪುಂಡು ಸಂಕಲ್ಪ ಶಕ್ತಿ ಜಮಾ ಆಪುಂಡು ಓಂ ಶಾಂತಿ.